ಪುಂಚ ತೆಲೆದಿನಿ ಬೈದೆರು ಪಂಚವರ್ಣದ ಮಳ್ಳಿಡು. ಪುಂಚ ತೆಲದಿನಿ ಬೈದೆರು ಪಂಚವರ್ಣದ ಮಳ್ಳಿಡು. ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವರೇ ಉಚ್ಚಯ. ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವರೇ ಉಚ್ಚಯ. ಅಲಿಪೂನಾಗ ಬಲನಲಿಪು ಬೇಗ, ಅರಲಿಪೂನಾಗ ಬಲನಲಿಪು ಬೇಗ. ಪುಂಚ ತಿಳಿದಿನಿ ಬೈದಿರೈ ಪಂಚವರ್ಣದ ಮಣ್ಣಿಡು. ಪುಂಚ ತಿಳಿದಿನಿ ಬೈದಿರೈ ಪಂಚವರ್ಣ ಮಣ್ಣಿಡು. ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವರೇ ಉಚ್ಚಯ. ಆ ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವರೇ ಉಚ್ಚಯ. ನಲಿಪೂನಾಗ ಬಲನಲಿಪು ಬೇಗ, ನಲಿಪೂನಾಗ ಬಲನಲಿಪು ಬೇಗ, ಬಲನಲಿಪೂನಾಗ ಬಲನಲಿಪು ಬೇಗ, ಆನಲಿಪೂನಾಗ ಬಲನಲಿಪು ಬೇಗ. ನಲಿಪು ಪನೊಂದುಲ್ಲ, ಜೆತ್ತು ಪುಡಿಯರೊಂದುಲ್ಲ. ಏನಾಡ್ದು ಬಲ್ಲಿ ನಿಕ್ ದಾನೆ ನಿಕ್ ಒಂಜಿ ಪಿದಾಡ್ನ ಪೊರ್ತಂದು ಅವಳು ಪುಂಚೋಡು ಪುಂಚೋಡ್ಲ ನಿನ್ನ ಉಪದ್ರ ಮುಲ್ಲ ಮುಲ್ಲ ಬತ್ತ ಉಪದ್ರ. ನಿಕ್ಲೇನಿ ಏತ್ ಸರ್ತಿ ಬನೋಡು ಪಿದಾಡು ಪಿದಾಡು, ನೀ ಏತ್ ಬೊಬ್ಬೆ ವಾಡಿ అని ಎನ್ನ ದೊಂಡೆದ ಪಾಸೆ ಆಜಿಂದಿ. ಏ ದೂರ. ಬಾತೆರು. ಮದ್ವೆ ಬೇರೆ. ಆ? ಮದ್ವೆ ಬೇರೆ. ಮದ್ವೆ ಆಗತ್ತೆ. ಎಂಕ್ಲನ ಬೇಳೆಂದು ಬೇತೆದ್ಯಾ? ಹ? ಹುಚ್ಚುಳು ಎಂಕ್ಲ ಹಾ. ಪಂಡದಿ ಗೊತ್ತೋಡದು. ನೀ ನಾಗೇಶಿ ಯಾನು ಉರಗೇಶಿ. ಓ. ಎಂಕ್ಲ ಒಟ್ಟುಗುಪ್ಪುನು ಎಲ್ಲಿ ಒಟ್ಟುಗು. ಆ, ಒಂಜಿ ಇಲ್ಲ ಅದು. ಒಂಜಿ ಒಂಜೆ ಇಲ್ಲಲ್ಲ ಅಂದ್ ಒಟ್ಟುಗು. ಅಂಚ. ಒಂಜಿ ಕುಡೆಟ್ಟುಪ್ಪು ನಾ ಯಾಪೇದ ಪುಡೆಟ್ಟುಪ್ಪು, ನಾನು ಈಪೇದ ಕುಡೆಟ್ಟುಪ್ಪು. ಆ. ಅಂಚ. ಹ್ಮ್. ಬಾರಿ ಬೇಜಾರ ಬೇರೆ. ದಾಯೆ ಕಪ್ಪ ಐನಕ? ಕಪ್ಪ ಐನಕ್ ಬೇಜಾರತ್ತು, ಕಪ್ಪನೆಲ್ಲ ಬೊಲ್ದಾವ. ಆ? ಎಂಬೊಕ್ಕ. ಆ. ಎಂಕ್ಲೆಗ್ ಬೇಜಾರೈಕ್ ಗೊತ್ತುಂಡಿ. ಹಾಯ್. ಉತ್ತುಲೇನು ಗೆನ್ಪು ಜೇರಿಯರ್ಲ ಅಂದ್. ಮರ್ಯಾದಿಜ್ಜಿ. ಮರ್ಯ ಚೂರ್ಲ ಮರ್ಯಾದಿಜ್ಜಿ ಪನಿಯರ್ ಪೇರು. ಎಂಕುಲು ದಾದ ಮಾರ್ರೆ, ಅವು ಪನವ? ಅಂಚತ್ತಿಯೇ. ಆ? ಉಚ್ಚುಲೆಗ್ ಎಂಕಲ್ನ ಬೇನೆ ಎಂಕ್ಲ ಎರಡ ಪನ್ನೊಣ್ಣು. ಹ್ಮ್. ಎಂಕ್ಲೆಗ್ ವಾ ಮರ್ಯಾದೆ ಗೊತ್ತುಂಡಿ? ಓಳು? ಮಾತಾದಿಕ್ಕಿಡ್ಲ. ಅಂದ. ಒಯ್ಕ್ ಮರ್ಯಾದಿ. ಒಯ್ಕ್. ಎಂಕಲ್ನ ಪುದಾರ್ಗ್ಲ ಎಂಕಲ್ನ ಚಿತ್ರೋಗ್ಲ ಮಾತ್ರ ಮರ್ಯಾದೆ, ಜುವದ ಉಚ್ಚುವತ್ತನ ಮರ್ಯಾದೆ ಇಜ್ಜಿ. ಆ. ಏರ್ಲ ಗೆನ್ಪು ಜೇರು. ಏರ್ಲ ದಾಲ ಪ್ರಯೋಜನನೇ ಇಜ್ಜಿ. ಅತ. ಅಂತಂದು ಕಾಸು ಮನ್ಪರ ಮಾತೆರ್ಲ ಎಂಕ್ಲೆನ್ ಉಪಯೋಗ ಮಲ್ತೊಂದಿರತ್ತೆ. ಆಹಾ. ಬೊಕ ಹ್ಮ್. ಕೆಲವು ದಿಕ್ಕಡ್ ಮುರ್ಗಾಲ ಇಟ್ಟು ಕನ್ನಡದವಲ ಎಂಕ್ಲೆನ್ ಪಾಡ್ದು ತೋಜವನ್ ಜೋಕ್ಲೆಗ್ ಉಚ್ಚು. ಆ. ಉಚ್ಚು ನಾಗಪ್ಪೆ ನೂತಯ್ಯ ಕೊರು ಹೋದು ಉಚ್ಚು ತುಲ. ಅತ. ಕಾಸಾಯ್. ಕಾಸಾಕ್ಲೆಗ್. ಎಂಕ್ಲೆಗ್ ಒಂಜಿ ಕೆತ್ತಿ ಅಲ್ಲ ಬರ್ಪೇರ. ಇಂಚಿನ? ಕೆತ್ತಿ ಕೊರಿಯರಿ ಅಂಗನವಾಡಿ ಹೋಗ್ತೀನಿ ಕೆತ್ತಿ ಕೊರಿಯರೆ. ಸುಳ್ಯದ ಉಚ್ಚ ಕೆತ್ತಿ. ಒಂಜಿ ಕೆತ್ತಿ. ಆ. ಅಂಚ ಬುಕ್ಕ ಎಂಕಲ್ನ ಒಂಜಿ ಅವಸ್ಥೆ ತುಲಿ. ಆ? ಮಾತ ಕೆಲವು ದೇವಸ್ಥಾನಗಳು ಉಂಡು, ಮಾತ ಮಲ್ಲ ಮಲ್ಲ ದೇವಸ್ಥಾನಗಳು ಅಕ್ಕ ಕುಲ್ಲು. ಓ, ಉಚ್ಚು ಕುಲ್ಲೆರಾಂಬುಲ ಸಾರ್. ಅಂತ ಅಂತ ಅವು ಎಂಕಲ್ನ ಎಂಕಲ್ನ ವ್ಯವಸ್ಥೆ ಉಂಡು ಅಂಚ. ಆ. ಮಲ್ಲ ಮಲ್ಲ ದೇವಸ್ಥಾನಗಳು ಉಂಡು. ಆ. ದೇವಸ್ಥಾನಗಳು ಮಾತ ಎಂಕಲಿನ್ ಪುದಾರಡೆ ಎಂಕಲ್ನ ಉಪ್ಪುನತೆ. ಅಂದಪ್ಪ. ಅಂದೆ. ನಾಗದೇವರ ಸಾನ್ನಿಧ್ಯ. ಸಾನ್ನಿಧ್ಯ. ಹ್ಮ್. ನಾಗದೇವರು ನಾಗರ ಬಣ್ಣ. ಹ್ಮ್. ಎಂಕ್ಲ ಒಂಜಿ ಐಟ್ ಒಂಜಿ ತುಯ್ಯ ಎಂಕ್ಲಿಗೆ ಪೋಯರೆ ಆಪುಂಡ. ಹ್ಮ್. ಇತ್ತೆ ಮಾತ ಒಡೆ ಮುಟ್ಟ ಎತ್ತದನ್ನು ಗೊತ್ತುಂಡಿ. ದಾನೆ? ಮಲ್ಲ ಮಲ್ಲ ನಾಗ ಬಣ್ಣ. ಆ. ಉಲಾಯಿಡ್ ಮಾತ ಇನ್ನು ಮಾತ ಆತಂದು ಮಾಲ್ತದ ಎಂಕ್ಲೆ ಪೋಯರೆ ಆಪುಜೆ ತೆಂಚಿ ಪೋಪುಂಡ್ಲ. ಅತ. ಬೊಕ್ಕ. ಅವು ಉದ್ಧಾರಣ ಮಾರೆ. ಎಂಚಿನ ಉದ್ಧಾರಣ ಮಾತ್ರ ಎಂಕ್ಲ ಪೋಡತಿ ಎಂಕ್ಲ. ಜೀವ ಉದ್ಧಾರ ಮಲ್ಪೊಡ್ಚು. ಅತ್ತಂಬ್ಯ ಈ ಸರಿ ಯೋಚನೆ ಅಲ್ಪ ಮುಗುಳು ಉದ್ದಾರಣೆ ಎಂಚಿನ ಅಲ್ಪಡಿ. ಎಂಚಿನ? ನಿಜವಾದ ನಂಕ್ ತಂಪು ಓಡಾಯ್ನ. ಹ್ಮ್. ನಾಗೆ ಬಂಡ ತಂಪುದ ಜಾಗ. ಉಡುಪೋಡು. ನಂಕ್ ಸುತ್ತ ನಾಲು ಮರ ನಡ್ದು ಐತ ಉಲೈದಾಲ ಒಂದು ಪಕ್ಕಿಲು ಬರಂದಿಲ್ಲ, ಕೊಂಚ ಬಲೆ ಕಟ್ಟದು ನಂದು. ಅಂದು. ಮುಕುಳ ಆ ಕಲ್ಲನ್ನು ಕೊಣತ್ತದು, ಐಕ ಆ ಖಾರದ ಪೊಡಿని ಮೆತ್ತಾದು, ಪೊಯ್ಯೇನು ಮೆತ್ತಾದು, ಅಂಚಿಡ್ದು ಉಲಾಯಿ ದಮ್ಮು ಅಟುಂಡಿಟ್ಟು ಏರೆಗ. ಎಂಕ ಕಣ್ಣು ಬಿಟ್ಟಿರ ಆಯ್ತು ಮುರಣಿ. ಮುಗ. ಯಾ ಯಾನೈಟೆ ಪೋಂದು ಪುನಗ ಏರಾರಿ ಪೋದು ಅಣ್ಣೇರ ಬಲೆ ಅಲ್ಪ ಉಚ್ಚು ಬೈದು ನಿಂದು ಒಂಜಿ ಪುಂಡಿ ಮಂಜಲ್ದ ಪೊಡಿ ಕೊಂತು ಪುಸ್ತಕದಕ್ಕನೆ. ಎಂಚ ಬಾಯ ಬೊಕ? ಅಂಚಿನ ಮೂಜಿ ದಿನ ಕಣ್ಣು ಬುಡಿಯರೆ ಆತು ಜಂಟಿ. ಆತ. ಬೊಕ್ಕ ಅಂಚೆ ತಾನೆ ರಜೆ ಅಲ್ತದ ಕುಡೆಟ್ಟೆ ಎತ್ತಿನ ಮೂಜಿ ದಿನ ಬೊಕ್ಕ. ಈ ಅವ್ವನ್ಪ ಮುರಾಣಿ ಅಲ್ಪ ನಾಗಬಣ್ಣ ತಲ್ಪ ನಮ್ಮ ಯಾನು ಕುಳ್ಳು ಅಲ್ಪ ಮಿತ್ತು ಕಲ್ಲು ಬರ್ತದೆ, ಕಲ್ಲುಗೆ ಪೇರು ಮೈತದ, ಪದಾನ ಪೇರು ಮೈತೇರು ಪರಿಯರ ಅಪ್ಪಣೆಂಕ್. ನಂದು ಒರೋನಿ ಓಡೆ ಬರ್ಪುಂಡು. ಆ ಮುಗುಳು ಕಲ್ಲುಗ ಮೈತನು ಸೀದಾ ಐಟೆ ಪೋಯಿನ ಈ ಪೇರು ಮೈತದ ಮುಗುಳು ಮಂಜಲ್ ತವಡಿ ಬಿರ್ಕುದು ಪೋಯರ ಒಂತೆ ಬಿಡ್ತಾನೆ ಪಿಜಿನತ್ತ. ಉಂದ. ಬುಕ್ಕ. ಹಾ, ಹಾ. ಪಿಜಿನ ಬತ್ತದ ಎಂಕ್ ಪುಡೇರು ಪುಡೇರ್ದು ಸಾಕಾತ್ರಿಂದ. ಹೌದಾ? ಯಾರು ಬುಕ್ಕ ನಮ್ ನಾಲ್ ದಿನ ಬನಕ್ ವೈದಿನ್ನೆಜ್ ಅಂದೆ. ಯಾ ಬರೀಟ್ ಅಂದ್. ಏರೆಗ ಉಪದ್ರ. ಇತ್ತೆ ಇತ್ತೆ ಬಾರಿ ಬೇಜಾರಾಯ್ತು ಹೋಗ್ ಗೊತ್ತುಂಡಿ ಪುದಾರಾಲ್ ಮಲ್ಪುನ ತೆಂಕಲು. ಎಂಚ ಎಂಚ? ಮಾತೆಟ್ಲ ಅವಿ. ಹಾ. ಇತ್ತೆ ಒಂಜಿ ತುಲೆ ಬೈಯಾಡು ಉರುವಾಪನ ಬಂಡದ ಒಂಜಿ ತುಲೆ ಮಾತೆಟ್ಲ ಹುಚ್ಚು ಒಂಜೆಟ್ ಹುಚ್ಚು ಬತ್ತನ ಹುಚ್ಚು ನಾಗಿನಿಗೆ ರೋಗಿನಿಗೆ ಓಂಗಿನಿ ಮಾತೆಟ್ಲ ಅವುವೆ. ಹಾ. ಒಂಬರ ಹಿಡ್ದು ಪತ್ತಾರೆ ಮುಟ್ಟ, ಪತ್ತಾರೆ ಹಿಡ್ದು ಪತ್ತೊಂಜರೆ ಮುಟ್ಟ. ಎಂಕೋರ ಇಂಚಿನ ಪನ್ಪುನ ಅರ್ಥ ಆಯ್ತು. ಅಂದು ಉದಾರು ನಾಗಿ ಒಂಜೆಟ್ ನಾಗಿನಿ ಐನು ತುತು ಬುಕ್ ಒಂಜೆಟ್ ಓಂಗಿನಿ ಬುಕೊಂಡೆ ಒಂಜೆಟ್ ಲಾಗಿನಿ. ಅದ. ಹಾ. ಒಟ್ಟು ಎಂಕಲ ಮರ್ಯಾದೆ ದೆತ್ತಿನಿ. ದೆತ್ತಿನಿ. ಅದ. ಅಂತೆ ಆಟೋಡ್ಲ ಎಂಕ್ಲ ನೇತ. ಅದ. ಆಟೋಡು ಐಟ್ಲ ಆ ಜನ ಸುರತ್ ಕಾಲದ ಒಂಜಿ ರವಿಕುಮಾರ್ ನುಂಡು ಆ ಜನಕ್ಕೂ ಎಂಕ್ಲೇನ್ ಬುಡ್ದು ಬೇತೆ ಕತೆ ನೀರು. ದಿಕ್ಕುನ್ನೇ ನಾಗನ. ಆ, ನಾಗ ತಂಬಿಲ, ನಾಗರ ಪಂಚಮಿ, ಹಾ. ಬನತ್ತ ಬಂಗಾರು ಐದು ಅನ್ಬು ಕೋರ ತಿಕ್ಕನಾರ ರಡ್ಡು ಬೆಚ್ಚಾತೇನೆ. ಹಾ. ನನ್ನ ನಾಗನ್ ಮಾತ ಚೂರು ಉದ್ ಮಲ್ಪಲಿ ಎಂಕ್ಲೆಗ್ಲ ಬೇಜಾರಾಪುಂಡು. ಮಿತ್ತ ಅರೆಡ ಪಾತ್ರ ತತ್ತುನ. ಆ ಮುರಾಣಿ ರಂಜಿ ರಡ್ಡು ವರ್ಷ ತುಂಬ ಐದು ಬೊಕ್ಕ ಬಗತ್ತೇರ ಅರ್ಲ ಐದು ಬೊಕ್ಕ ಬಂಗಾರ ಬಾಲೆ ಹಾ. ಬೊಳ್ಳಿದ ಬೊಳ್ಗೊಡೆ ಇಂಚ ಬಾರ್ದು ಸುರು ಮಲ್ತೇವೆ. ಹಾ. ಇತ್ತೆ ಬರ್ಪೇರ್ಸ ಕೂಡ ನಾಗನ ಆಯ್ತಾಡೆ ಬರ್ರಂಡಿಗೆ ಬಂತೇರಂಡ ಅಂದ ಅಂದ ಅಂಚ. ಬಾರಿ ಬಂಗ. ಬಂಗ. ಅವು ತುಳುನಾಡದ ಆರಾಧನೆ ತ. ಆ ಅಂದೆ ಅವು ಈರ್ ಪನ್ನೆಡ್ಡ ಬೇರೆ ಎಂಕಲ ಆರಾಧನೆ ಈ ಬಿಡ್ತಿ. ಜಾಗ ಏರ್ನ? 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 ಎಂಕ್ಲ. ನಾಗ ನಾಗನ ಭೂಮಿ, ನಾಗ ಭೂಮಿ ನತ್ತ ಬುಕ್ಕೊಂಜಿ ಸೇವೆ ಗೊತ್ತುಂಡಿದೆ ಸುಲಿ ಎಂಕಲ ಪುದಾರ್ ಬೇತೆ ಬೇತೆ ಪುದಾರ್ ಮಲ್ತದೆ, ಬೇತೆ ಬೇತೆ ನಮ್ನಿಂದ ಪೂಜೆ ಮಲ್ತದೆ. ಐಟ್ ಎಡ್ಡೆ ಆಪುಂಡು ಆಲ ಆಪುಂಡು ಗೊತ್ತುಜ್ಜಿ. ಎಂಕ್ಲೆಗಂತೂ ಉಪದ್ರ ಆಪುಂಡು. ಈರ್ ತುಲೆ ತುಳುನಾಡ್ ಎಂಕಲ್ನ ಪುದಾರ್ಡ್ ಏತ್ ಪೂಜೆ ಲಾಪ. ಬೊಕ್ಕ ಜನ ಅಂದೆ ಒಂಜಿ ಮದಿಮ್ಮೆ ಆಯ್ಚಿನ ಎಂಕ್ಲೆ ಬರಕ್ಕೆ ಅನ್ಪಿರು ಅಂದ ಐಡ್ದು ಬೊಕ್ಕ ಒಂಜಿ ಬಾಲೆ ಆಯ್ಚಿನ ನಾಗಾಗ ಬಾಲೆ. ದೇವೇರಿಂದ ಮಾರಾಯ. ಜೋಕುಲ ಆಯ್ತಿನ. ಹ್ಮ್. ಅಂದ್ ವಿಷಯ ಅಂದ. ಅಂದು. ದೇವರಿಂದ ಪೂಜೆ ಅಲ್ಪೇರ. ಅಂದು. ಐಡ್ದೊಕ್ಕ ನಾಗ ಆರಾಧನೆ, ನಾಗ ಮಂಡಲ, ನಾಗ ದರ್ಶನ ಪೂರ ಮಲ್ಪೇರು. ಎಂಕ್ಲ ಜುವಪ್ಪವಲ್ಲ ತಿಕ್ಕೇರ ಪೋಯಂಡ. ಹಾ. ದಾಯ್ತ ಇತ್ತ ಒಂಜಿ ನಾಗ ಆರಾಧನೆ ಅಲ್ಪ ಎಂಕ್ಲೆಲ್ಲ ಖುಷಿ ಆಪುಜ. ಅಂದು. ಎಂಕ್ಲ ಮತ್ತ ತುಯ್ಯರ ಪೋಯಿಂದುಂಡ ಎಂಕ್ಲ ಪೋಯಿಟ್ಟು ಜನಕ್ಲು ಬೈತುದಂಡ ತೀ ಉಚ್ಚೋಯ್. ಕಲ್ಲಡ ಹೊತ್ತು. ಉಚ್ಚೋಯ್ ಇದನ್. ಅವಳ ಕೆಲವು ಜನಕ್ಕೂ ಎಂಕ್ಲೇನ್ ಕೆರ್ಪೇರು ಎಂಕ್ಲ. ಮುಖದ ಆಯ್ತು ಉಚ್ಚಿನದೇನಕ್ಕೆ? ತುಚ್ಚು ನೆತ್ತವು ಎಂಕ್ಲ ಪೋಡ್ತದಿ. ಒರರ ಪೋಡಿಗೇಡು. ಒರರ ಎಂಕ್ಲೆ ಪೋಡಿಗೆ. ಎಂಕ್ಲೆ ವಿಷಯ ಗೊತ್ತ ನಿಕ್ಲೆಕ ಕೆಬಿ ಮಾತ ಕೇಂಡ ಎಂಕ್ಲೆಗ್. ಎಂಕ್ಲೆಗ ಅಂಚ ಮಾತದ್ ಎಂಕ್ಲೆಗ್ ಗೊತ್ತಾಪುನು ಗೊತ್ತು. ನೀ ನೆಲಟೆಂಚ ಪೋನಗ ಎಂಕ್ಲೆಗ್ ಕವಾಲಿ ಐತ ಕಂಪ ನೋಡಂದ ಜಾಪುನ ಪೋಣ ಮಾತ ಅಂಚ ನಾ ಬುಕ್ಕ ಎಂಕ್ಲ ನಾಳೆ ಪಿದೆ ಪಡೋಂ ಪೋಪತ ಅವ ಎಂಕ್ಲ ಮೂರಿ ಜೆತ್ತೋ ಒಂದ್ ಪೋಪು ಮೂಲು ಇಂಚಿನ ಉಂಡು ಒಂದ್ ಮಾತಂದ್ ಮಲ್ತೊಂದ್ ಪೋಪು ಅಂಚ ಎಂಕ್ಲೆ ಹೊರ ನಿಕ್ಲೆ ಪಕ್ಕ ಎದುರು ಬಣ್ಣಗ ಪೋಡಿಗೆ ಆಯ್ತು ಬುಸ್ಕ ಅವ ಎಂಕ್ಲ ಬೊಡ್ಚಿನಂಡಲ ಜಿಡೆ ಇಂಚ ಅದಾಂಡು ಹೊರೊರ. ಅದ. ಹೊರ ಎಂಕ್ಲ ಬೋಡಂದ ತೈತಾತೆಗೆ ಪಕ್ಕ ಜಿಡಿದೆ ಪುನು ಅಯ್ಯೋ ನಿಕ್ಲ ಪೋಡಿ ಹೊರ ನಿಕ್ಲ ಪೋಡಿ ಬಟ್ಟಿ ಬುಕ್ಕ ಎಂಕ್ಲಕ್ ಬೋಟಿ ಅಂತ ಗೊತ್ತಾನ ಬೋಡಿ ಬಾಬ ಎಂಕ್ಲ ಅಡಿಕಾರ ಮೆಲ್ಲ. ಕನಿಕ್ಲೆಗಳ ಮರ್ಯಾದಿದ್ದ. ಬುಕ್ಕ ಎಂಕ್ಲ ತುಚ್ಚು ನತ್ತಾವು. ಆ? ಎಂಕ್ಲ ಮುತ್ತವರ್ ನಿಂಚ. ಅಂದ ಆ ಮುತ್ತಡ ಏರ್ ಜನ ಪೋತಿರು. ಆಯ್ತು ಅಂಚ ಆಂಡಲ ತುಲಿ ನಾವು ನಾಗನ ಒಂಜಿ ಅನುಗ್ರಹ ನೀನು. ಅಂದಂದ. ಅಂದ್ ಇಪ್ಪಡ್ ತೊಂದರೆ ಇಜ್ಜಿ. ತುಚ್ಚಿನ ಅನುಗ್ರಹ. ಹಾ? ಅಂಚ. ಅವು ತೋಸ. ಅತಿ ಎಂಕ್ಲ ಈತ ಪಾತೇರಿ ಅತ್ತ. ಅಂದು. ಇಂದು ಎಂಕ್ಲೇನ್ ಮಾತ ಬಂದ್ನೆ. ಅತ್ತು ಮಾರೆ ಎನ್ನಂಜಿ ಯೋಗತ ನಾಗಡ ಪಾತಿರ. ಈರೇಗ ನಾನು ಒಲ್ಲ ಫನೊಲ್ಲೆತ್ತಿ ಎಂಕ ಏನ್ ರಡ್ಡು ಉಚ್ಚುಲ್ಡ ಮಾತೇರಿ. ಅದ. ಈರಗ ವಾ ಜಾಗಕ್ಕೆ ಬಂಡಲ್ ಇಂಚ ಪಾತೇರಿ ತಿಕ್ಕು. ನನ್ನ ಏರು ಮಾತ ಬರ್ತ. ಬರ್ಪುಂಡು ಒಂಚ ಬರ್ಪುಂಡು ಅಂಚ ಆವು. ಯಾ ನೀನ್ ಇಂಚಿ ಈಮೇಟೆ ಬೋಡ ಈಮೇಟೆ ಬೋಡ. ಯಾಮ್ಲೆಟ್ ಪೋಲ ಯಾನ್ ಈ ಆಮೇಟ್ಲೆ ಪೋಲ ಯಾನ್ ಈ ಮೇಟೆ ಪೋಪ ಎಂತ. ನೀನನ್ನೊಂಜಿ ನೀನನ್ನೊಂಜಿ ಸರಿ ಮಲ್ಪೆಡ ಬಾರಿ ಎರಡ್ ದಿಂಜ ಕಾಪಚ ಏನ್ ಬೇಕಾರುವೆ. ಹೌದೇನೆ. ಅವೈತೆ ಇಲ್ಲಿ ಹೆಚ್ಚೊಂಡಿಗೆ. ಅಂದ. ಏರೆಲ್ಲ ಜೋಕ್ಲು ಉಪದ್ರ ಅಲ್ತಿರ್ಲ. ಹಾ ಅದೇ ಮತ್ತೆ ಪೋಡ್ಚೆ ನಾನು ಇಲ್ಲಿ ಏರ್ ನಾನು ತೂವನ್ ಪೋಲ ಕಲ್ಲಡ್ ಬರ್ತಾ ಇರು ಧರ್ಮ. ಯಾನ್ ಇಲ್ಲಿ ಹೋಗಲ್ಲ. ಅಂಚ. ಏನ್ ಬರೀ ಹೋಗಲ್ಲ. ಆವು ಆವು ಅಪ್ಪ ಕಪ್ಪಿದಾಟ್ ಉಯ್, ಉಯ್. ನಲಿಪೂನಾಗ ಬಲ ನಲಿಪು ಬೇಗ ನಲಿಪೂನಾಗ ಬಲ ಬಲಿಪು ಬೇಗ ಬಲ ನಲಿಪು ಬೇಗ ಬಲ ನಲಿಪು ಬೇಗ.